ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟು ಪುಳೆ ಏಪಲ ತೇಳ್ತುಂದು ಪುಳೆ ಎನ್ನ ಪುದರ ಅಶ್ವತ್ಥಜಿ ಪಂಡದ ಅಂಚನಿತ ಗಂಟೆತ್ತು ಗಂಟೆ ಅನ್ಮಂಡ ಕರೆಕ್ಟ್ ಒಂಜರತ್ತಂಡು ಒಣಸು ಪೂರ ಆಂಡ್ ದಾಯ್ತ ಕಜಿಪು ಪಂಡ ಕೋಡೆ ಇರ್ಲದ ಕ್ಯಾಬೇಜ್ ಕಜಿಪುಲ ಚೂರು ಗಂಜೆತ್ತಂಡು ಎಡ್ಡೆ ರೀತಿ ಉಪ್ಪು ಪಾಡುದು ಒಣಸು ಪೂರ ರೆಡಿ ಆಂಡ್ ರೀತಿ ಇನಿ ದೊಂಬುಂಡು ಅಂಚನೆ ದೀಪಾವಳಿಗೆ ಕೊಣತ್ತನ ಚೂರು ಬೀಡಿ ಪಟಾಕಿ ಉಂಡು ಅಯ್ಯ ನಮ್ಮ ವೆರೈಟಿ ಪುಡಪ್ಪುಗ ಫ್ರೆಂಡ್ಸ್ ಮೆಗ್ಗೆ ಕೊಣತ್ತನ ಒಂತೆ ಪಟಾಕಿ ಒರಿತಿಂಡು ಬೀಡಿ ಪಟಾಕಿ ಒರಿತಿಂಡು ಅಯ್ಯ ನಮ್ಮ ವೆರೈಟಿ ಪುಡಪ್ಪುಗ ಉಂಡು 50 ರೂಪಾಯಿದ ಒಂಜಿ ಕಟ್ಟ ಬೀಡಿ ಪಟಾಕಿ ಉಂಡು ಅವಳು ಇತ್ತಿನ ಮೆಗ್ಗೆ ಕೊಣತ್ತನ ಅಯ್ಯ ಪುಡತ್ತದಜಿ ಅಂಚೆ ನಮ್ಮ ಇನ್ನೇನು ವೆರೈಟಿ ಪುಡತ್ತದ ಬರ್ಕ ಫ್ರೆಂಡ್ಸ್. ದೀಪಾವಳಿ ಮುಗಿದು ಒಂಜೋರ ಆತನ ಅಂಚನೆ ಒಂತೆ ಮೆಗ್ಗೆ ಕೊಣತದಿಡ್ನ ಪಟಾಕಿ ಉಂಡು ಬೀಡಿ ಪಟಾಕಿ ಉಂಡು ಅಯ್ಯ ನಮ್ಮ ವೆರೈಟಿ ಪಡಪ್ಪುಗ ಮುಳೆ ತುಲೆ ವೆರೈಟಿ ಬೋಡ ಚಡ್ಡಿ ಹೊಟ್ಟೆ ಇಜ್ಜಿ ಇದು ಬೀಡಿ ಪಟಾಕಿದ ಕಲರ್ ಚೇಂಜ್ ಆತಂಡು ಮಂಜಲ ಆತಂಡು ತುಳಿ ಮಂಜಲ ಆದ ಇಂದು ಚೂರು ಬಾಡತಂಡು ಪಡಪ್ಪನ ಗೊತ್ತು ಪಡತ್ತದ ತೂಕ ಈ ವಿಡಿಯೋ ತೂದು ಕೈಟ್ ಏರ್ಲ ಪಟಾಕಿ ಪಡಪ್ಪು ಹೊಡ್ಚಿ ಪಟಾಕಿ ಪಡಪ್ಪನ ನಮ್ಗೆ ಫಸ್ಟ್ ಸೂತೆಟ್ಟಿಗೆ ಬೋಡು ಐಕೆ ನಮಗೆ ಇಂಚ ಮಂತ್ ಹೊರ ಚೊಕ್ಕುಣಾಗ ಪರಪ್ಪ ಬತ್ತಾವು ಅಯ್ಯಡ್ದಕ್ಕೆ ಒಂಜಿ ಊದುಪತಿ ಬೋಡು ಊದುಪತಿ ಇತ್ತಂಡ ಪಟಾಕಿ ಪಡತ್ತೊಂದೇ ಉಪ್ಪೋಳಿ ಇಜ್ಜನ ಪಡಪ್ಪೆರನೇ ಬಳ್ಳಿ ಚೊಕ್ಕೊಂದೇ ಉಪ್ಪು ಆಯ್ ಫ್ರೆಂಡ್ಸ್ ಪಟಾಕಿ ಪಡಪ್ಪುಗ ದೀಪಾವಳಿ ಮುಗಿದು ಒಂಜೋರ ಆತನ ಚಾಕ್ ಹುಳ್ಳ ಅಮ್ಮ ಜಿತ್ತದುಲ್ಲೆ ಅಮ್ಮಲಕ್ಕೆ ಚಾಕ್ ಹೊತ್ತು എട്ട് സൗണ്ട് ഉണ്ട് കൈറ്റ് പിടത്തത് കണ്ട് ഞാൻ വെറൈറ്റി ഫസ്റ്റ് നമ്മ കുപ്പിട് ദിടുത് പിടപ്പുക ചൂറ് വെറൈറ്റി ಮಾಡ್ಕೊಳ್ಳಿ ಹಾಯ್ ಫ್ರೆಂಡ್ಸ್ ಕುಪ್ಪಿಡು 4 ಬೀಡಿ ಪಟಾಕಿ ದಿಡುದು ಪಡಪ್ಪುಗ ವಾ ರೀತಿ ರಿಯಾಕ್ಷನ್ ಉಪ್ಪುನ ತೂಕ ಒಂಜಿ ವೆರೈಟಿ ಬೀಡಿ ಪಟಾಕಿನ ಸೂಕೊರುದು ನೀರಿಗೆ ಪಾಡಕ ವಾ ರೀತಿ ರಿಯಾಕ್ಷನ್ ಉಂಡು ತೂಕ ಅವು ಜಸ್ಟ್ ಮಿಸ್ ಆನ್ ಫ್ರೆಂಡ್ಸ್ ನೀರಿಗೆ ಬೂಡ್ತುಜಿ ಟ್ರೈ ಮಾಡ್ತೇನೆ ರಪ್ಪ ಪಾಡ್ನ ಪಡಪ್ಪು ಜೋ ಅವು ಪಡಪ್ಪುಜಿ ಪಕ್ಕಡದಾಯ್ತೆ ಪಡಪ್ಪುಂಡು ಅಮಿತ್ತಿಲ ಆಯ್ಪುಂಡು ಆತೆ ಪಕ್ಕಡ ಬೋರ್ಚೋ ಪಕ್ಕಡದಾಯ್ತೆ ಇಡೆ ಉಂತಾಗಂತೇನಾ ಲಾಸ್ಟ್ ಕೊಂಚ ಬೀಡಿ ಪಟಾಕಿ ಪಡಪ್ಪುಗ ಉಂತಾಗ ಬಾಯ್ ಕೋಡೆ ದೂರ ಪೋದಿತ್ತೆ ಇರ್ಲು ದೂರ ಪೋದಿತ್ತೆ ಪಂಡ ಯಾಲ್ನ ಮೆಗ್ಗೆಲ್ಲ ಬೈಕ್ಡು ದೂರ ಪೋಯಿನ ಪಂಡ ಹೋಟೆಲ್ ದಡೆ ಪೋದಿತ್ತೆ ಒಂದು ಎಲ್ಲಿ ವರ್ಕ್ ಇತ್ತು ಪೋದು ಬಣ್ಣ ಗಂಟೆ ಪಂಡ ರಾತ್ರಿ 10 ಗಂಟೆ ಆತನೆ ಬೈಕ್ಡು ಸೀದಾ ಬರ್ತೇನೆ ಪೆರ್ಲಾಡಿ ಏರ್ಲೆ ಜನ ನಮ್ಮ ಹೋಟೆಲ್ ಹತ್ತಾನೆ ಬೇತೆ ಹೋಟೆಲ್ ಊಳೆಜ್ಜಿ ಪೆರ್ಲಾಡಿ ನಮ್ಮ ಫುಡ್ ಕಾರ್ನರ್ ಗೋಳಿ ದಡ್ಕ ಹತ್ತಾನೆ ಬೇತೆ ಇಜ್ಜಿ ಅಂಚನೆ ಬೊಲ್ಪು ಚಾಯ್ ಪೂರ ಬರ್ದಂಡು ಚಾಗಿದೈತ ಪಂಡ ದೋಸೆಲ ಬುಗೈತ ಕೋಡೆ ಇರ್ಲದ ಕೋಡೆದ ಕಜಿಪು ಇತ್ತಂಡು ಬೊಪ್ಪಂಗೈ ಸಾರು ಇತ್ತಂಡು ಅಂಚನೆ 10 ಗಂಟೆ ಮಂಡ ಕರೆಕ್ಟ್ 17 ಅಂಚನೆ ಮೆಗ್ಗಿ ಅವಳು ಎಂಕಲ್ನ ಇಲ್ಲದ ಪಿರವ್ ಸೈಡ್ ಒಂದು 4 ಐನು ಕಂಗುಂಡು ಐಕೆ ನೀರು ಮೈಪುಗ ಸುಮಾರು ದಿನ ಅಂಡ್ರೆ ಅಡ್ಡಿ ದಿನ ಅಂಡ್ ಮುರಾಣಿ ಬರ್ಸ ಬರ್ತದಂಡು ಕೋಡೆ ಅಂತ ಬರ್ಸ ಬರ್ತದೆ ಭಯಂಕರ ಗುಡುಗು ಮಾತ್ರ ಬರ್ತೇನೆ ಅದನ್ನ ಈಗ ನೀರು ಪೂರ ಮೈತದ ಬರ್ಕಮಲ್ಲ ಆನೆ ಪೋತು ರಪ್ಪ
ನೀರು ಮೈತಾರ್ಕ ಆಯ್ ಫ್ರೆಂಡ್ಸ್ ಜೂಲಿಲ ಜಾನಿಲ ಮೂಲುಂಡು ಆಯ್ ಜೂಲಿ ಆಯ್ ಜಾನಿ ಗಂಜಿ ಬಾಡಪೆ ಚೂರು ಬುಕ್ಕ 1 ಗಂಟೆ ಆಡಿತ್ತೆ ಪದ್ರಡೆ ಕಾಲ ಐನಾತೆ ದಾಣೆ ಎಡ್ಡೆ ಇನಿ ಎಡ್ಡೆ ರೀತಿರು ದೊಂಬುಂಡು ಫ್ರೆಂಡ್ಸ್ ಅಂಚನೆ ಮೂಲು 4 ಕಂಗುಂಡು 1 ಕಂಗದ ಮುದಲಿಗೆ ರಡ್ ಬಾಳ್ದಿ ನೀರು ಮೈಪುಗ ಫ್ರೆಂಡ್ಸ್ ಬಲಿ Try to play but you're never gonna beat me. Look the other way, what I'm doing ain't easy. Bloody and stained. ಕೋಡೆಯರ್ಲು ಬಣ್ಣಾಗ ಹೋಟೆಲ್ದಲ್ಲಿ ಪಡೆದು ಬಣ್ಣಾಗ ಯಾನ ಮೆಗ್ಗೆಲ್ಲ ಬೈಕ್ಡ್ ಬಣ್ಣ ಗಂಟೆ ಗಂಟೆ ಅನ್ಬಂಡ ರಾತ್ರಿ 10 ಗಂಟೆ ಆತಂಡ ಐಡ್ದು ಬತ್ತದ ಮೀದ್ ರಡ್ ಒಣಸೂರ ಮಾಂಸದ ಐಡ್ದು ಕೊಂಚ ಮೂವಿ ತೂಯೆ ಮಲಯಾಳಂ ಮೂವಿ ARM ಮೂವಿ ಸೂಪರ್ ಆಯ್ತು ನಿಕ್ಲ ತೂಳೆ ARM ಮೂವಿ ಸೂಪರ್ ಆಯ್ತು ನಿಂಗೆ ಇಷ್ಟ ಆದಂಡೆ